Hello guys, welcome to the channel. ಈ ಎಂಕ್ಲ ಚಾನಲ್ ನಂದು ಫಸ್ಟ್ ಟೈಮ್ ತೂಂದುಲ್ಲಾರ್ನಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತದು ಸಪೋರ್ಟ್ ಮನ್ಪುಲೆ. ಇನಿ ಬೊಲ್ಪು ಚಾಯ್ಗೆ ಬಂದು ದೋಸೆ ಮಂತೊಂದುಲ್ಲೆ. ಕೋಡೆ ಬಯ್ಯಾಗ 5 ಗಂಟೆ ದುಕ್ಕ ಜೋರು ಬರ್ಸ ಮೂಲೆ ನೈಟ್ ಇಡಿ ಬರೋಂತುಂಡು ಒಕ್ಕ ಕರೆಂಟ್ಲ ಇಜ್ಜಾಂಡಿ ನಿಲ್ಲ ಬೈಜಿ ಕರೆಂಟ್ ಇಡೀ ಕಜಾವ್ ಮಾತ ಗಾಳಿಗೆ ಜಾಲಿಗೆ ಬರ್ತದುಂಡು ಬಜಕ್ರೆ ಮಾತ ನನ್ನ ಅತ್ತೆ ಬೇಗ ಬೇಗನೆ ನಡೀತದೆ ಕ್ಲೀನ್ ಮನ್ಪೋಡು ಒಕ್ಕ ಶಾಲೆಗೆ ಬಿದ್ದಾಡೋಡು. ಮೆಗ್ದಿ ಲಾಸ್ಟ್ ಟೈಮ್ ತಾವರೆ ದೈ ಕಣತಿತ್ತಲತೆ ಐಟು ವಾಪಸ್ ಹೋಗಿ ತಾವರೆ ಆತನೆ ತೂಪ ಬ್ಯಾನೆ ಒಂದು ರಡ್ನೆ ತಾವರೆ ಐಟ ಆಯ್ನ ನನ್ನೆನ್ನೆ ಬೇತೆವಳ ಶಿಫ್ಟ್ ಮನ್ಪೋಡು ಶಾಲೆಗೆ ಪಿದಾಡ್ನೆ ಎಂಕ್ಲ ಜಾಲು ಪೂರ ಅಡಿಕ್ತದೆ ಪಿದಾಡ್ನೆ ಎಕಡೆ ಇಂಚ ಕಜಾವಿತ್ತು ನಿತ್ಯ ತುಲೇತು ಶೋಕ ಅಂದು ಒಂದು ಬೊಳಂತೇರಿ ನೆನ್ನೆ ದೆಕ್ಕದು ಒಂದು 2-3 ಸಲ ದೆಕ್ಕದು ನೀರಾಜ್ಯರ ಕಣ್ಣದ ಪಾತ್ರಡ ಪಾಡ್ದಿದ್ದಿತ್ತೆಗಾಡು ಇತ್ತು ಸೋಕು ನೀರಾಜಿದನು ನೆನ್ನ ಉಣ್ಗೆರ ಪಾಡೋಡು ನೆನ್ನೆ ಎಡ್ಡೆ ಉಣ್ಗದು ಕದಿ ಕದಿಯಾದ ಪೊಡಿ ಮಂತದೀಂಡ ಪುಂಡಿ ಪೆರೆ ಹಾಕೊಂಡು ಕಡೆ ಓಡೊಂದಿಜ್ಜಿ ಸೀದಾ ಒಗ್ಗರ್ನೆ ತೀದು ಪುಂಡಿ ಮಂತನ ಅಂದು ಟೇಸ್ಟೇ ಬೇತೆ ಇಪ್ಪುಂಡು ಎತ್ತ ಪುಂಡಿ ಮಂತನ ಇತ್ತೆಂತ ಶೋಕು ದೊಮ್ಮುಂಡ ತಂಚ ಉಣ್ಗದು ದೀವೊಣ್ಗ ಅಂದು ಪೊಡಿ ಮಂತದೀಂಡ ಕರೆಂಟ್ ಮಾತ ಇಜ್ಜನ್ನ ಪಗಾಗ ಈಸಿ ಅದ ಹಾಕೊಂಡು ಒಗ್ಗರ್ನೆ ಪಾಡ್ದ ಮಂತನ ಟೇಸ್ಟ್ ಲೆಡ್ಡೆ ಬರ್ಪುಣಿಂದು ಒಂದು ಎಡ್ಡೆ ಉಣ್ಗನೇನೆ ನೆನ್ನೆ ಮಿಕ್ಸಿಡಿ ಕದಿ ಕದಿಯಾದ ಪೊಡಿ ಮಂತದಿ ಒಣ್ಣೆ ಅಂಚನೆ ಮುಂಚಿಲ ಎತ್ತುಂಡು ಐಲ್ಲೊಂತೆ ದೊಂಬುಗು ಪಾಡ್ಗ ಅಂದು ಅವ ಇನ್ನೊಂತೆ ಬೆಚ್ಚ ಮಂತದಿ ಒಂಡ ಒಂತೆ ಹೆಚ್ಚೆ ಸಮಯನೇ ಒರಿಪುಣವು ಅಂಚೆ ಯಾನೆ ಹೆಚ್ಚೆ ಆದ ದೊಂಬು ಇಪ್ಪುಣಾಗ ಇನ್ನು ದೊಂಬುಗು ಪಾಡ್ದು ಬುಕ್ಕ ದೆತ್ತಿಪುಣೆ ಒಂದು ಬೆಳ್ಳುಳ್ಳಿ ಪುರ ಅಂಚನೆ ಮನ್ಪುಣೆ ಆಯ್ತಾ ತೊಟ್ಟು ಪುರ ದೆತ್ತೀಜಿ ದೆಪ್ಪೊಡಾತೆ ಖಾಲಿ ದೊಂಬುಗು ದೀದು ಹುಡ್ಕ ಅಂದು ರಡ್ಡ ದಿನಟ್ಟು ಮೂಲೆ ಮಾತ ಪಂತಿ ದೆತ್ತದಾಂಡು ನನ್ನೆಲ್ಲ ಬಾಕಿ ಉಂಡು ದೆಪ್ಪೇರೆ ಮೂಲೆ ಮಾತ ಫಿನಿಶ್ ಮಂತ ಬತ್ತೆ ನನ್ನಂಜಿ ಕಾಲ್ವಾಸಿದ ತುಂಡು ಐನ ರಡ್ಡಿ ನಟ್ಟು ದೆತ್ತದು ಮುಗಿಪ್ಪೋಡು ತೋಟದ ಮಾತ ಪಂತಿ ದೆತ್ತದ ಐನದು ಬುಕ್ಕ ಅವರ ವೀಡಿಯೋ ಮಂತು ತುಪ್ಪವೆ ಎಂಚೆ ತೋಜುಂಡು ಬಂಡದು ಮೂಲೆ ಎಲ್ಲೆಗೆ ಪೂ ಕಟ್ಟದಿಯರೆ ನಂದು ಪೂ ಕೊಯ್ಯೊಂದುಲ್ಲೆ ಮುತ್ತು ಮಲ್ಲಿಗೆ ಬೊಕ್ಕ ಹಬ್ಬಲ್ಲಿಗೆ ಮಾತ ತಿಕ್ಕೊಂಡು ಅಂಚೆ ಐನ್ ಮಾತ ಕೊಯ್ದುದಿಯೇ ಒಂತೆ ಕೇಪ್ಲಲ್ಲ ಇತ್ತಂಡು ಐನೆಲ್ಲೆ ಕಟ್ಟದೀಕ ಅಂದು ತಾರೈ ಕಳೆದಿನ ಖಾಲಿ ಅದಿತ್ತಂಡು ಅಂಚೆ ಒಂತೆ ಕಳೆದೀಕ ಅಂದು ಯಾನ್ ಹೊರನೆ ಒಂಜಿ ಐನಾಜಿ ಕಳೆದಿ ಒಣ್ಣೆ ಇಜಿನ ಅರ್ಜೆಂಟ್ ಅಡಿಗೆ ಮನ್ಪುಣಾಗ ಒಕ್ಕ ಬಂಗ ಹಾಕೊಂಡು ಐಕ್ ಹೊರನೆ ಕಲೆದಿ ಹೊಂಡ ಸುಲಭ ಹಾಕೊಂಡು ರಡ್ಡ ಮುಂಗಿನ ತಾರ ಐನ್ ಕಲೆ ದೋಸೆ ಮನ್ಪೇರೆ ಅದೇ ಅರೆ ನೀಡು ಮಾಡ್ದೆ ಮುಂಗೆ ಪಾಡ್ದು ದೋಸೆ ಮನ್ಪುಗ ಇನಿ ಕತ್ತಲೆ ಕಜಿಪು ಚೂರ್ನ ಗಂಡೆ ಬೊಕ್ಕ ಕುಡು ನೆನ್ನು ಬೊಲ್ಪುಗೆ ಅನ್ ಬೈಪದೀತೆ ಇನಿ ಕೋಡೆ ಬರ್ಸಾದು ಇನಿ ಕರೆಂಟ್ ಇಜ್ಜಾಂಡು ಅಂಚೆ ಬೈಪದಿನ ವಾಲ್ಪನೆ ಬಾಕಿ ಆದಿತ್ತಂಡು ಅಂಚೆ ಕಿತ್ತೆ ಅರೆಪು ಕಡೆದ ಪಾಡೊಂದುಲ್ಲೆ ಗಸಿತಲೆ ಗಮಂತೊಂದುಲ್ಲೆ ಅಂಚೆ ಅದು ಒಂತೆ ತಾರಾಯಿ ಪಾಡ್ನೆ ಚೂರು ಖಾರ ಅದೇ ಮನ್ಪುಣೆ ರಡ್ಡ ತಾರಾಯ್ದಾತ ಹೆಚ್ಚನೆ ಪಿರಿದು ದೀವೊಂದೆ ಅರ್ಜೆಂಟ್ ಮತ್ತು ಬೋಡನಾಗ ಸುಲಭ ಆಪುಂಡು ಒಂದು ಕಡೆದು ಮಾತಾಂಡು ಅರೆಪು ಪಾಡೊಂದುಲ್ಲೆ ಬಾಕ್ಸರ್ ಮಸಾಲೆ ಮಾತ ಖಾಲಿ ಆದಿತ್ತಂಡು ಅಂಚನೆ ಪಾಡ್ದು ರೆಡಿ ಮಂತದಿ ಒಣ್ಣೆ ಒಂದು ಶಾಪ್ ಸಿಡ್ದೆತ್ತನ ಬಾಕ್ಸ್ ಎಡ್ಡೆ ಹೆಲ್ಪ್ ಆಪುಂಡು ಇಂಚೆ ಮಾತ ಒಂಜೆಟೆ ಇತ್ತಂಡ ಮಾತ ಮಸಾಲೆ ಎಲ್ಲ ಒಂಜೆಟೆ ಪಾಡ್ದಿಂಡ ಅಡಿಗೆ ಅನ್ಪುನಾಗ ಮಾತ ಬೋಡನಾಗ ಹೊರಟ್ಟೆ ದೆಪ್ಪೇರೆ ಆಪುಂಡು ಇಚ್ಚಿನ ಬೇತೆ ಬೇತೆ ಬಾಕ್ಸ್ ಹಿಡ್ದಿಂದ ಅವು ದೆಪ್ಪೇರೆ ಮಾತ ಬಂಗ ಆಪುಂಡತ ಇಂಚೆ ದೀವೊಂಡು ಎಡ್ಡೆ ಆಪುಂಡು ಅಡಿಗೆ ಮಾತ ಮಂತದು ಮಾತ ಪಾತ್ರನ ಕ್ಲೀನ್ ಮಂತಂಡ ಅವು ಸಮಾಧಾನ ಇಜಿನ ಅವಳು ಪಾತ್ರನೇ ರಾಶಿ ಬುರ್ದಿಪ್ಕೊಂಡು ಐಕ ಮಾತ ಅಡಿಗೆ ಎಟ್ಟಿಗೆ ಹೊರ ಮಾತ ಕ್ಲೀನ್ ಮಂತದಿ ಒಣ್ಣೆ ಬೊಕ್ಕ ಒರೆಸುನೆ ನಿತ್ರೇನು ಪೂರ ಕ್ಲೀನ್ ಮಂತದು ಬುಕ್ಕ ಪಿದಾಯಿ ಬೋಪುಣೆ ಅಡಿಗೆದ ಕೆಲಸದ ಮಾತಾಂಡು ನನ್ನೊಂತೆ ವೀಡಿಯೋದ ಎಡಿಟ್ ಮನ್ಪೆರೆ ಉಂಡು ಅಂಚೆ ಐನ್ ಮನ್ಪೋಡು ಹಸ್ಬೆಂಡಿಗೆ ಮೂಲು ಅಂಬುಜ ಸಿಮೆಂಟ್ ದಾಕ್ಲ ಲೆಕ್ಕಡು ಮೀಟಿಂಗ್ ಇತ್ತಡು ಅಂಚ ಕೆಲವು ಐಟಮ್ಸ್ ಮಾತ ತಿಕ್ಕದುಂಡು ಒಂಜಿ ಕೋಡೆ ಬೊಕ್ಕ ರಡ್ಡ್ ಕೀ ಪಂಚ್ ಮಾತ ಒಂಜಿ ಮಲ್ಲ ಹಾಟ್ ಬಾಕ್ಸ್ ಎಲ್ಲ ತಿಕ್ಕದುಂಡು ಎಡ್ಡೆಂಡು ಐತಲ್ಲ ಕ್ವಾಲಿಟಿ ಗಟ್ಟಿ ಅದಲ ಉಂಡು ಪಾತ್ರ ಶೋಕುಲ ಉಂಡು ತಿಯರೆ
ಎಲ್ಲ ಬೊಲ್ಪು ದೋಸೆಗೆ ಬಂಡದ ಮುಳ್ಳು ಅರಿ ಕಡೆದಿ ಒಂದುಲ್ಲೆ ಮುಂಗೆ ಪಾಡ್ದು ಅರಿ ಕೊಂತೆನ ಉಪ್ಪುಳ ಪಾಡೊಂದುಲ್ಲೆ ಒಂಜಿ ರಡ್ಡು ಬುಂಡಿದಾತನ ಉಪ್ಪು ಉಂಡು ಚೌಲಿ ಗಂಜಿ ಇತ್ತನ ಚೈನದೆ ತೊಂಡೆ ಬೊಕೊಂಜಿ ಮಲ್ಲ ಮುಂಗೆ ಎತ್ತಂಡು ಐನ ಪಾಡ್ದು ನೈಸ್ ಕಡೆದ ಇಂಡಿಪುಣೆ ಉಪ್ಪು ಮಾತ ಎಲ್ಲ ಬೊಲ್ಪುಗೆ ಪಾಡು ನಿಜ ನೈಕ್ ಪುಳಿ ಬರ್ಪುಣುಂಡು. ಒಂದು ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಕೊಡೆ ಕಡೆ ದಿನ ಬಂದೈತನ ತಂಚೆ ದೋಸೆ ಮಂತ ಒಂದುಲ್ಲೆ ಈಗ ಒಂತೆ ಉಪ್ಪುಳ ಪಾಡ್ದು ದೋಸೆ ಮೈತ ಒಂದುಲ್ಲೆ ಕೋಡೆ ತಾನೆ ಚೂರ್ಣ ಗಂಡೆ ಬೊಕ್ಕ ಕುಡುತ್ತ ಗಸಿ ಉಂಡು ಐಟೆ ದೋಸೆ ತಿನ್ಪುಣೆ ಎಂದು ಬೇತೆದಾಲ ಚಟ್ನಿದಾಲ ಮನ್ಪೇರೆ ಪೋಪುಜಿ ತಿಂಡಿ ಮಾತ ರೆಡಿ ಮಂತ ಆಂಡು ಇತ್ತೆ ಮುಳ್ಳು ಅಡಿಪೇರೆ ಬತ್ತೆ ಮಾತ ಬೇಗ ಬೇಗ ಅಡಿತ್ತದು ನೆಲ ಮಾತ ಒರೆಸೇರೆಂಡು ಅಂಚೆ ಬಾಲಿನೆಲ್ಲ ಲಕ್ಕದಿಜ್ಜಾನ ಅಂಚೆ ಮೆಲ್ಲ ರೂಮ್ದ ಬಾಕಿಲ್ನ ಪಾಡ್ದು ಬತ್ತೆ. ಇನ್ನು ಶುಕ್ರವಾರ ಆತ ದೇವರನ ಕೋಣೆಲ್ಲ ಕ್ಲೀನ್ ಮಾತ ಎತ್ತಂಡು ಒರೆಸೇರೆ ಮಾತ ಉಂಡು ಅವು ದೇವರನ ಕೋಣೆ ಒರೆಸನ ಪೂರ ಆರ್ನನೆ ಬೇಲೆ ದೇವರನ ಪಾತ್ರ ಮಾತ ಎಂದೆಕ್ಕದು ಕೊರಿಯೆ ಬೊಕ ಯಾನ್ಲ ಬೇಗ ಬೇಗ ಇಲ್ಲು ಪೂರ ಒರೆಸದು ಕ್ಲೀನ್ ಮಂತೊಂಡೆ. ಇಂಬೆರ್ನ ಮುಳ್ಳು ಪೂಜೆ ಎಲ್ಲ ಮಂತದಾಂಡು 5 ಬುಕ್ಕದಲ್ಲ ವ್ಲಾಗ್ ಮನ್ಪೇರೆ ಪೋತುಜಿ ಬಾಲೆಲ್ಲ ಶಾಲೆಗ್ಲೆ ಹೋದು ಪಂತಿ ದೆಪ್ಪುನ ಪೂರ ಇತ್ತಂಡು 5 ಪೂರ ಮಂತೆ ಬಯ್ಯನಾಗ ಮುಳೊಂಜಿ ಕೈತಾಳ್ದ ಜಾತ್ರೆ ಒಂದು ಇತ್ತಂಡು ನಾಗದೇವೇರ್ನ ಅವಳು ದೇವೇರ್ನ ಕಂಬಳ ಅಂದ ಹಾಪುಂಡು ಅಂಚೆ ಆಡೆಗೊರ ಬರ್ಕ ಅಂದು ಬತ್ತನೆ ಎಂಕ್ಲ ಮಸ್ತ್ ಬರ್ತಿಜ್ಜಂಡು ಕೈ ಮುಗಿದು ಸಂತೆ ಪುರ ಹೊರ ತೂದು ಬತ್ತ ಇಲ್ಲಡೆಗೆ ರಿಟರ್ನ್ ಅಂಚೆ ಬಾಲೆ ಗೊಬ್ಬುನ ಪುರ ಬೋಡು ಬಂಡೆ ಅಂಚೆ ಒಂಜಿ JCB ಮಾತ ತೆತ್ತು ಕನತ್ತನೆ ಅವು ಇಲ್ಲಡೆ ಮುಟ್ಟವರು ಇತ್ತೀಜಿ ಇಲ್ಲಲ್ಲಿ ಕೊಂತದು ಬಾಕಿಲ್ ದೆಪ್ಪುನಿ ತುಂಬೆ ಇನ್ನು ಕಟ್ಟ ಅಂತ ಪಾಡ್ದಾತಂಡು. ಒಂದು ನೈಟ್ದ ಮನಸ್ಸಗಂದು ರಡ್ಡು ಕೆತ್ತಿ ಪಾಡ್ತಾನೆ ಎಂಕ್ಲೆ ಬೇರೆಲ್ಲ ತಕ್ಕ ಬಾಲೆಗಂಚನೆ ಚಪ್ಪೆಗೆ ಎತ್ತಿ ಕೊರೊಂದುಲ್ಲೆ ಅಂಚೆ ಒಂಜಿ ಎಗ್ ಡ್ರೈದ ಲೆಕ್ಕ ಮಣ್ಪುಗ ಅಂದು ಗರಂ ಮಸಾಲೆ ಬೊಕ ಚಿಕನ್ ಮಸಾಲೆ ಪಾಡ್ದು ಆಡೆಗೆ ಡ್ರೈ ಮಂತದು ಎಗ್ ಪಾಡ್ದು ರೋಸ್ಟ್ ಮಂತು ಬಿಡ್ಪುಣೆ ಬೊಕ ಚೂರ್ಣ ಕಂಡೆದನೆ ಉಂಡು ಕೋಡೆದ 2 ಜನ ಕವ್ವೆಯ ಉಂಡು. ಇನ್ನಿತ್ತ ವ್ಲಾಗ್ ಐತೆ ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಈ ಒಂಜಿ ಎಲ್ಲಿಯ ವ್ಲಾಗ್ ಇಷ್ಟ ಆದಿತ್ತನ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಫ್ಯಾಮಿಲಿ ಫ್ರೆಂಡ್ಸಿಗೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೊಂದಿತ್ತಾರನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತದು ಸಪೋರ್ಟ್ ಮನ್ಪುಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.